ಸರ್ವಮಂಗಳ ಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಕೆ ಶರಣ್ಯೆ ತ್ರಯಂಬಕೆ ದೇವಿ ನಾರಾಯಣಿ ನಮೋಸ್ತುತೆ. ಮುಂಬೈ ಮಹಾನಗರದ ಡೊಂಬಿವಿಲಿಯ ಶ್ರೀ ಜಗದಂಬಾ ಮಂದಿರದ ತೃತೀಯ ವರ್ಷದ ಶರನ್ನವರಾತ್ರಿ ಮಹೋತ್ಸವ ಸೆಪ್ಟೆಂಬರ್ 21ರಿಂದ ಸೆಪ್ಟೆಂಬರ್ 30ರವರೆಗೆ ಮುಂಬಯಿಯ ತುಳು ಕನ್ನಡಿಗರ ಭಕ್ತರ ಸಮ್ಮುಖದಲ್ಲಿ ಶ್ರೀದೇವಿಗೆ ವಿವಿಧ ಪೂಜೆಗಳ ಮೂಲಕ ಸಲ್ಲಿಸಿ ಭಕ್ತರು ಪುನೀತರಾದರು. ಶರನ್ನವರಾತ್ರಿಯ ಪರ್ವಕಾಲದಲ್ಲಿ ಶ್ರೀ ಶಂಕರನಾರಾಯಣ ತಂತ್ರಿಯವರ ಶುಭಾಶೀರ್ವಾದದೊಂದಿಗೆ ಪ್ರಧಾನ ಅರ್ಚಕರಾದ ಶ್ರೀ ಗುರುಪ್ರಸಾದ್ ಭಟ್ ಹಾಗೂ ಸಹ ಅರ್ಚಕರಾದ ಶ್ರೀ ಗಣೇಶ್ ಭಟ್ ಅವರ ನೇತೃತ್ವದಲ್ಲಿ ಶ್ರೀ ಜಗದಂಬಾ ಮಂದಿರದಲ್ಲಿ ಚಂಡಿಕಾ ಹೋಮ, ದುರ್ಗಾ ನಮಸ್ಕಾರ, ರಂಗಪೂಜೆ ಸಹಿತ ಶ್ರೀದೇವಿಗೆ 9 ದಿನಗಳ ಕಾಲವೂ ಮಹಾಪೂಜೆ ನೆರವೇರಿತು. ಶರನ್ನವರಾತ್ರಿಯ ಪ್ರಯುಕ್ತ ಶ್ರೀದೇವಿಯ ಪ್ರಸಾದವಾಗಿ ಶ್ರೀ ಕ್ಷೇತ್ರಕ್ಕೆ ಬಂದ ಭಕ್ತರು ಶ್ರೀದೇವಿಯ ಅನ್ನ ಪ್ರಸಾದವನ್ನ ಸ್ವೀಕರಿಸಿದರು. ಸೆಪ್ಟೆಂಬರ್ 28ರಂದು ಶ್ರೀ ಕ್ಷೇತ್ರ ಜಗದಂಬಾ ಮಂದಿರಕ್ಕೆ ಆಗಮಿಸಿದ ಉಡುಪಿ ಪಲಿಮಾರು ಮಠದ ಶ್ರೀ ಶ್ರೀ ವಿದ್ಯಾಧೀಶ ತೀರ್ಥ ಮಹಾಸ್ವಾಮೀಜಿಯವರನ್ನು ಜಗದಂಬಾ ಕ್ಷೇತ್ರದ ಅಧ್ಯಕ್ಷರಾದ ದಿವಾಕರ್ ರೈ ದಂಪತಿ ಹಾಗೂ ನೂರಾರು ಭಕ್ತರು ಮಂದಿರದ ಮಹಾದ್ವಾರದಲ್ಲಿ ಸ್ವಾಗತಿಸಿದರು. ಸುಮಂಗಲೆಯರು ಮಂಗಲ ಕಲಶ ಹಾಗೂ ಪುಷ್ಪವೃಷ್ಟಿ ನಡೆಸುತ್ತಾ ವಿವಿಧ ವಾದ್ಯ ಮೇಳಗಳೊಂದಿಗೆ ಶ್ರೀಗಳನ್ನ ವೇದಿಕೆಗೆ ಕರೆತಂದರು. ಮಹಾಸ್ವಾಮಿಗಳ ಪಾದಪೂಜೆಯನ್ನ ಸಂಸ್ಥೆಯ ಅಧ್ಯಕ್ಷರಾದ ದಿವಾಕರ್ ರೈ ಹಾಗೂ ಶರ್ಮಿಳಾ ರೈ ನೆರವೇರಿಸಿದರು. ಈ ಒಂದು ಜಗದಂಬಾ ಮಂದಿರ ಈ ಮಟ್ಟದಲ್ಲಿ ಅಭಿವೃದ್ಧಿ ಹೊಂದಲು ಶ್ರೀ ಕ್ಷೇತ್ರಕ್ಕೆ ಹಗಲಿರುಳು ಸೇವೆ ಸಲ್ಲಿಸಿದ ಈ ಸಂಸ್ಥೆಯ ಗೌರವಾಧ್ಯಕ್ಷ ದಿವಾಕರ್ ರೈ ಅವರ ಶ್ರಮ ಎನ್ನಬಹುದಾಗಿದೆ. ಇವರೊಂದಿಗೆ ಈ ಸಂಸ್ಥೆಯ ಗೌರವ ಪ್ರಧಾನ ಕಾರ್ಯದರ್ಶಿ ರಾಜೇಶ್ ಕೋಟ್ಯಾನ್ ಅವರ ಶ್ರಮವೂ ಕೂಡ ಇದೆ ಅಂದ್ರೆ ತಪ್ಪಾಗಲಾರದು. ಈ ಕ್ಷೇತ್ರದಲ್ಲಿ ಪ್ರಧಾನ ಅರ್ಚಕರಾದ ಗುರುಪ್ರಸಾದ್ ಭಟ್ ಅವರು ವೈದಿಕ ವಿಧಾನಗಳೊಂದಿಗೆ ಭಕ್ತರ ಕಷ್ಟಗಳನ್ನ ದೇವರಿಗೆ ಸಮರ್ಪಿಸಿ ಭಕ್ತರಿಗೆ ಸುಖ ನೀಡುವ ಆ ಜಗದಂಬೆಯ ಕೃಪಾ ಕಟಾಕ್ಷ ಸದಾ ಇರಲಿ ಎಂದು ಪ್ರಾರ್ಥಿಸಿ ಆಶೀರ್ವಚನ ನೀಡಿದರು. ಉಡುಪಿ ಪಲಿಮಾರು ಮಠದ ಶ್ರೀ ವಿದ್ಯಾಧೀಶ ತೀರ್ಥ ಮಹಾಸ್ವಾಮಿಗಳು ಶ್ರೀ ಕ್ಷೇತ್ರದಲ್ಲಿ ಭಕ್ತರಿಗೆ ಆಶೀರ್ವಚನ ನೀಡುತ್ತಾ ತಮ್ಮ 2ನೇ ಪರ್ಯಾಯದ ಅವಧಿ ಜನವರಿ 18ರಂದು ಆರಂಭವಾಗಲಿದ್ದು 2 ವರ್ಷಗಳ ಅವಧಿಯಲ್ಲಿ ಶ್ರೀಕೃಷ್ಣನ ಗೋಪುರಕ್ಕೆ ಬಂಗಾರದ ಕವಚ ತೊಡಿಸುವುದು, ರಾಷ್ಟ್ರದ ವಿವಿಧೆಡೆಗಳಿಂದ ಭಜನಾ ಮಂಡಳಿಗಳನ್ನ ಉಡುಪಿಗೆ ಆಹ್ವಾನಿಸಿ ನಿತ್ಯ ನಿರಂತರ ಶ್ರೀಕೃಷ್ಣ ನಾಮ ಸಂಕೀರ್ತನ ನಡೆಸುವುದು ಮುಂತಾದ ಅನೇಕ ಯೋಜನೆಗಳನ್ನ ಹಮ್ಮಿಕೊಳ್ಳಲಾಗುವುದೆಂದರು.
ಗುರುಭ್ಯೋ ನಮಃ. ಕಲಿಯುಗೊಟ್ಟು ದೇವರನೇ ನಂಬುನಂಚಿತ್ನ ಮಸ್ತ್ ದಿನೇ ದಿನೇ ಪೋಲಕ್ಕ ದೇವರನೇ ನಂಬುನಂಚಿತ್ನ ಕಾಲ ಅಧೋಗತಿಗೆ ಬರೊಂದುಂಡು. ಅಂಚಿತ್ನ ಎಡ್ಡೆ ಕಾಲ ಬರೋಡು ಧರ್ಮೋ ರಕ್ಷತೆ ರಕ್ಷಿತ ಪಣ್ಲಕನೆ ಧರ್ಮನ ರಕ್ಷಣೆ ಮಲ್ಪೋಡು ಪಣದು ಯಕ್ಷಕಲಾ ಸಂಸ್ಥೆದಾಕಲು ಈ ಮುಂಬೈದ ಮಹಾಮಲ್ಲ ನಗರಿಡು ಡುಂಬೈಲಿ ಪನ್ಪುನ ಒಂಜಿ ಜಾಗಡು ಈ ಜಾಗನಿಗೆ ತಂದು 2017 ಮಾರ್ಚ್ 16 ತಾನಿ ಕಲವು ದುರ್ಗಾ ವಿನಾಯಕ ಪಂಡ್ಲಕ್ಕನೆ ಕಲಿಯುಗೊಟ್ಟು ಎಡ್ಡೆ ವರನು ಕೊರಪಿನಂಚಿನ ದೇವೇರನು ಅವಲ ಜಗದಂಬೆನು ಪ್ರತಿಷ್ಠಾಪನೆ ಮಲ್ತೊಂದು ಈ ಕ್ಷೇತ್ರಡು ಮಸ್ತ್ ವಿಜೃಂಭಣೆಡು ದೇವೇರನ ಆರಾಧನೆ ಮಲ್ತೊಂದುಲ್ಲೇರು. ಈ ಕ್ಷೇತ್ರ ಎಂಜಿನಗೇನಂತ ಅಂಡ ಅತಿ ಅಲ್ಪ ಅವಧಿಡು ಅತಿ ಬೇಗನೆ ಪ್ರಸಿದ್ಧ ಅನೆಂಚಿತ್ನ ಕ್ಷೇತ್ರ ಏಕೈಕ ಕ್ಷೇತ್ರ ಈ ಜಗದಂಬೆನ ಕ್ಷೇತ್ರ ಅಂಜಿತ್ನ ಈ ಜಾಗಗೆ ಮಸ್ತ್ ಜನ ಈ ಕ್ಷೇತ್ರಕ್ಕೆ ಬರ್ತದು ದೇವರನ ದರ್ಶನ ಬರೋದೊಂದು ಅಕಲ್ನ ದಾದ ಮಾತ ಇಚ್ಛೆಲುಂಡ ಅವಿನ ಮಾತ ದೇವರ ಅನುಗ್ರಹ ಮಲ್ತೊಂದಿಲ್ಲ ಅಂಚಿತ್ನ ಮಹಾಮಲ್ಲ ಕ್ಷೇತ್ರ ಈ ಜಗದಂಬೆನ ಕ್ಷೇತ್ರ. ಈ ಕ್ಷೇತ್ರ 3ನೇ ವರ್ಷ ನವರಾತ್ರಿ ಮಸ್ತ್ ವಿಜೃಂಭಣೆ ಆಡು ಪಂಡ್ರೆ ಮಸ್ತ್ ಖುಷಿಯಾಪಣು. ಅಂಚಿತ್ನ ಈ ದೇವರನ ಅನುಗ್ರಹತ್ತ ಅವರ ಪೊರ್ಲುಡು ಶರನ್ನವರಾತ್ರಿದ ಉತ್ಸವ ಪೊರ್ಲುಡು ಆಂಡು ಪನ್ಪುನೈಕ್ ಮಸ್ತ್ ದೇವರನ ಅನುಗ್ರಹ ಉಂಡು ಬಂದು ನಿದರ್ಶನ. ಸನ್ನುತೆ ವಿನುತೆಯೇ ದೇವಿ ಶ್ರೀರಮೆಯೇ ವೇದ ಸನ್ನುತೆ ವಿನುತೆಯೇ ದೇವಿ ಶ್ರೀರಮೆಯೇ ಶ್ರೀದೇವಿ ಭೂದೇವಿ ದುರ್ಗಾದೇವಿಯೇ ಶ್ರೀದೇವಿ ಭೂದೇವಿ ದುರ್ಗಾದೇವಿಯೇ
ಮಹಣಿಯೇ ಮಾತೆ ಲಕ್ಷ್ಮಣಾಗ್ರಜ ಪ್ರಿಯಣೆ ಲೋಕರಕ್ಷಕಿಯೇ ರಕ್ಷಿಸುವಿ ಸುಜನರ ಸದಾ ಜಗದ್ರಕ್ಷಕಿಯೇ ಶುಭಮಂಗಳೇ ರಕ್ಷಿಸುವಿ ಸುಜನರ ಸದಾ ಜಗದ್ರಕ್ಷಕಿಯೇ ಶುಭಮಂಗಳೇ ಈಶ್ವರೇ ಜಗದೀಶ್ವರಿ ದುರ್ಗೆಯೇ ಪರಮೇಶ್ವರಿ ಈಶ್ವರೇ ಜಗದೀಶ್ವರಿ ದುರ್ಗೆಯೇ ಪರಮೇಶ್ವರಿ ಶ್ರೀ ಗುರುಭ್ಯೋ ನಮಃ ಶ್ರೀ ಗಣವೇ ನಮಃ. ಆ ದೇವಿ ಜಗದಂಬೆಡ ಪ್ರಾರ್ಥನೆ ಮಲ್ತೊಂಡು ಈ ಮಾರ್ಚ್ 16ನೇ ದಿನ ಮಾರ್ಚ್ 16 2015ನೇ ದಿನ ತಾನೇ ಆ ಶಂಕರನಾರಾಯಣ ಸಂತ್ರಿಗಳ ಸಾನ್ನಿಧ್ಯಡು ಜಗದಂಬ ಅಪ್ಪೆನ ಬ್ರಹ್ಮ ಕಳಶೋತ್ಸವ ನೆರವೇರಿದ ಇನ್ನಿತ ದಿನಟು ನಮ್ಮ ಮೂಜಿನ ವರ್ಷದ ನವರಾತ್ರಿ ಮಹೋತ್ಸವವನ್ನು ವಿಜೃಂಭಣೆಯಿಂದ ಮಲ್ದಿದ್ದು ಇನ್ನಿತ ದಿನಟು ನಮ್ಮ ದೇವಿ ಅಪ್ಪೆರ ಜಾಗದು ಪ್ರಾರ್ಥನೆ ಮಲ್ದೊಂದು ಅಂಚನೆ ನಿತ್ಯ ಪೂಜೆ ನಾನಾ ವಿಧ ಪೂಜೆಗಳನ್ನು ಮತ್ತು ಬರ್ಪಿನ ತಿಂಗಳದ ಶುಕ್ರವಾರದಾನೆ ತಿಂಗಳ ಸತ್ಯನಾರಾಯಣ ಪೂಜೆ ಅಂಚನೆ ದುರ್ಗಾ ನಮಸ್ಕಾರ ಅಂಚನೆ ರಂಗಪೂಜೆಯನ್ನು ನಡೆತೊಂದು ಆ ಜಗದಂಬ ಅಪ್ಪೆನ ನನಾದು ಕಲೆ ಬರ್ಪಿನ ಲೆಕ್ಕ ನಮ್ಮ ಮಾಂತ ಪೂಜೆಯನ್ನು ಮಲ್ತೊಂದು ಆ ಜಗದಂಬ ಅಪ್ಪೆಗೆ ಕೃಪೆಗೆ ಮಾಂತ್ರ ಭಕ್ತನಾಕಳಿಗೆ ನನಾದು ಕೃಪೆ ಆ ಜಗದಂಬ ಅಪ್ಪೆನ ಕೃಪೆ ತಿಕ್ಕೊಡು ಬಂದು ಆ ನನ್ನ ಪಾತ್ರನ
ನಮ್ಮ ಜಗದಂಬ ಅಪ್ಪೆನ ಇನ್ನಿತ್ತ ಈ ಮೂಜನೇ ವರ್ಷದ ನವರಾತ್ರಿ 9 ದಿನೊಟ್ಲ ಕಾಣೆಬಯ್ಯಡ್ ರಡ್ಡು ಪೊಡ್ತುಲ್ಲ ಅನ್ನದಾನ ಸೇವೆ ಅಂಚೆನೆ ಆ ಪಲಿಮಾರ್ ಸ್ವಾಮಿಲು ಆ ಮುರಣಿದ ದಿನಟು 6-5 ಪಾದಾರ್ಪಣೆ ಮಲ್ದೇರು ಅಂಚೆನೆ ಈ ಯಕ್ಷಗಾನ ಬಯಲಾಟ ದೇವಿ ಮಹಾತ್ಮೆ ಈ ಜಾಗಡು ಪ್ರತಿ ವರ್ಷಲ ನಡತೊಂದುಂಡು ಅಂಚೆನೆ ತಿಂಗಳೂರು ಆ ಸತ್ಯನಾರಾಯಣ ಪೂಜೆ ಆ ದುರ್ಗಾ ನಮಸ್ಕಾರ ಪೂಜೆ ಅಂಚೆನೆ ನಾಗತನು ಅಂಜನೆ ರಂಗಪೂಜೆ ಪ್ರತಿ ತಿಂಗೊಲ್ಲ ಈ ದೇವಸ್ಥಾನೋಡು ನಡತೊಂದುಂಡು ಅಂಜನೆ ಭಕ್ತಾದಿಗಳು ಮಸ್ತ್ ಜನ ಬತ್ತದು ಪ್ರತಿ ತಿಂಗೊಲ್ಲ ಈ ಜಾಗಡು ಅನ್ನದಾನ ಪ್ರತಿ ತಿಂಗೊಲ್ಲ ಶುಕ್ರವಾರದನೆ ಅನ್ನದಾನ ನಡತೊಂದುಪ್ಪುಂಡು ಅಂಜನೆ ಈ ಡೊಂಬೆಲಿದ ಈ ಊರುಡು ಈ ಜಗದಂಬ ಅಪ್ಪೆ ನನಲಾತ್ ಭಕ್ತರಿಗೆ ಎಡ್ಡೆ ಮಲ್ಪಡು ಬರ್ಪಿನ ಜನಕುಲು ಈ ಜಾಗಕ್ಕೆ ಬತ್ತಿ ಬೊಕ್ಕ ಈ ಜಗದಂಬ ಅಪ್ಪೆ ಅಕ್ಲಿಗೆ ಆಶೀರ್ವಾದ ಕೊಡ್ದು ಆಕಲ್ನ ಸುಖ ಸಂಸಾರಗೂ ಸುಖ ಸಂಪತ್ತು ಆರೋಗ್ಯನ ಕೊರಡು ಅಂಚೆನೆ ನನ್ನ ಬರ್ಪಿನ ಮಾರ್ಚಿಡು ವಾರ್ಷಿಕ ಉತ್ಸವ ಉಂಡು ಅಪಗಲ ಆ ಬಲಿ ಉತ್ಸವ ನಡಪೆರುಂಡು ನಿಕುಲು ಆಯ್ನಾತ್ ಭಕ್ತರು ಈ ಜಾಗಕ್ಕೆ ಬತ್ತು ಅಪ್ಪನ ಪ್ರಸಾದನು ದೆತುನಾಡು ಪಣ್ಣದು ಯಾನ 2 ಪಾತಿರನು ಮುಖ್ಯ. ಯಕ್ಷಕಲಾ ಸಂಸ್ಥೆ ಪನ್ಪಿನ ಒಂಜಿ ಸಂಸ್ಥೆ ಸ್ಥಾಪನೆ ಆಂಡು ಆ ಸಂಸ್ಥೆ ಶನಿದೇವರನ ಗ್ರಂಥಪಾರಾಯಣನು ತಾಳಮದ್ದಳೆದ ರೂಪೋಡು ಮಲ್ಪೋಡು ಪನ್ಪಿನ ದೃಷ್ಟಿಡು ಆ ಸಂಸ್ಥೆ ಸ್ಥಾಪನೆ ಅದು ಗುರುಕುಲಾಯಿನ ಗಣೇಶರಾವ್ನ ನೇತೃತ್ವಡು ಎಡ್ಡೆ ರೀತಿಡು ಅನೇಕ ಭಾಗವತರು ಆಯ್ತು ತರಬೇತಿ ಪಡೆದು ಇನ್ನು ಡೊಂಬೋಲಿಡು ಎಡ್ಡೆ ಭಾಗವತಿಲ್ಲ ಮಲ್ತೊಂದುಲ್ಲೇರು ಬಂದರೆ ಸಂತೋಷವಾಪುಂಡು ಸಂಘಗೊಂಜಿ ಜಾಗ ಬೋರ್ಡು ಪನ್ಪಿನ ದೃಷ್ಟಿಡು ನಾಡೊಂಪು ಬತ್ತಿನಂಚಿತ್ತಿನ ಈ ಕ್ಷೇತ್ರಡು ಅವಳು ಸಂಘಗು ಸ್ಥಾಪನೆ ಹತ್ತು ಅಪ್ಪೆಗೊಂಜಿ ಮಂದಿರ ಬೋರ್ಡು ಪನ್ಪಿನ ಪ್ರಶ್ನೆ ಪಾಡ್ನದಕ್ಕೆ ಕೇಂದ್ರ ಬತ್ತಿನಡು ಬೊಕ್ಕ ಪಾವನ ಪವಿತ್ರವಾಯಿನ ಅಪ್ಪೆನ ಈ ಸಾನ್ನಿಧ್ಯಡು ಕೇವಲ 12 ತಿಂಗಳು ಇಂದು ದೇವಸ್ಥಾನ ಸ್ಥಾಪನೆ ಆಡು ಭಕ್ತ ವೃಂದದಗಳ ಸಹಕಾರಡು ಒಂದು ಭಾರಿ ಒಂಜಿ ವಿಚಿತ್ರವಾಯಿನಂಚಿತ್ತಿನ ಕೆಲಸ ಆದುಬೋತುಂಡು ಐಕ್ ಎಡ್ಡೆ ಪೊರ್ಮಾಟ ಮಲ್ದೇರು ದಿವಾಕರಣ್ಣೆ ಅಂಚನೆ ರಾಜೇಶ್ ಅಂಚನೆ ಶೃಂಗೇರಿ ಅಂಚನೆ ನಮ್ಮ ಅಂಚನ್ ಸುರೇಶ್ ಅಂಚನ್ ಮೊಗಲ ಪೂರ ಒಂಜಿ ಕೊಡುಗೆಡು ಅಂಚನೆ ಮಾಧವ ಪೂಜಾರ್ಲು ಉಪಾಧ್ಯಕ್ಷರಾದ್ಲ ಸುರುಟು ಕಾರ್ಯದರ್ಶಿ ಆದ್ಲ ಎಡ್ಡೆ ಕೆಲಸ ಮಲ್ತೇರು ಇಂಚಿತ್ತಿನ ಒಂಜಿ ಜಾಗಡು ಮೂಜಿನ ವರ್ಷದ ಒಂಜಿ ನವರಾತ್ರಿ ಮಹೋತ್ಸವ ಭಾರಿ ವಿಜೃಂಭಣೆ ಆಂಡು ಅಪ್ಪೆಗೂ ಬೋಡುತ್ತಿನ ಯಕ್ಷಗಾನ ಕಲೆ ಅವೇನು ತಪ್ಪಂದೆ ಮಲ್ಪೆರೆ ಐಕ್ಲ ಪ್ರಾಯೋಜಕರಾದ್ಲ ತಿಕ್ಕೊಂದುಲ್ಲೇರು ಭಾರಿ ಒಂದು ಸಂತೋಷ ವಿಷಯ ಮಾತಾ ಮಹಿಳಾ ವಿಭಾಗದ ಒಂಜಿ ಸಹಕಾರಡು ಉವೇ ಥರದ ಕುಂದು ಕೊರತೆ ದಾಂತೆ ಮೂಲು ವಿಜೃಂಭಣೆ ಆಂಡು ಪಂಡರೆ ಸಂತೋಷ ಆಪುಂಡು ಸದ್ಭಕ್ತ ಬಾಂಧವರ ಒಂಜೆ ವಿನಂತಿ ನನ್ನ ದುಂಬುಗಾಪಿನಂಚಿತ್ತಿನ ಕಾರ್ಯಚಟುವಟಿಕೆಗೆ ಮೂಲ ಆಪಿನಂಚಿತ್ತಿನ ನನ್ನ ಏನನ್ನೇ ಅವಡು ಧಾರ್ಮಿಕ ಕ್ಷೇತ್ರಡು ಶೈಕ್ಷಣಿಕಗಳೊಂಜಿ ಸಹಾಯ ಕೊರಡ ಅಂಡ ಭಕ್ತವೃಂದನಗಲ್ಲ ಒಂಜಿ ಸಹಕಾರ ತಿಕ್ಕೋಡು ಆಗಲ ಆರ್ಥಿಕ ನೆರವು ತಿಕ್ಕನಂಡ ನಮ್ಮ ಈ ಜಾಗಡು ಬಡವರಿಗೆ ಒಂಜಿ ವಿದ್ಯಾದಾನದ ಸರಸ್ವತಿನ ಆರಾಧನೆಲ್ಲ ಮಲ್ಪೆರೆ ಸಾಧ್ಯ ಉಂಡು ಅಂಚಿತ್ತಿನ ಒಂಜಿ ಕಾಲ ಕೂಡ್ದು ಬರಡಿಂದ ಅಪ್ಪೆಡ ಸರ್ವ ಭಕ್ತ ವೃಂದದಗುಲ ಪ್ರಾರ್ಥನೆ ಮತ್ತು
ಕಣ್ಣ ತೋರೆ ಭ್ರಾಮರಿ ಗೌರಿ ಮನೋಹರಿ ದುಂಬಿ ಕಣ್ಣ ತೋರೆ ಭ್ರಾಮರಿ ಗೌರಿ ಮನೋಹರಿ ದುಂಬಿ ಕಣ್ಣ ತೋರೆ ಭ್ರಾಮರಿ ಚಂಚಲ ನೋಟದ ಸುಂದರಿ ದೇವಿ ಚಂಚಲ ನೋಟದ ಸುಂದರಿ ದೇವಿ ದುಂಬಿ ಕಣ್ಣ ತೋರೆ ಭ್ರಾಮರಿ ಗೌರಿ ಮನೋಹರಿ ದುಂಬಿ ಕಣ್ಣ ತೋರೆ ಭ್ರಾಮರಿ ಭಾಗವಹಿಸೋರ ಬರೀ ಖುಷಿ ಸೇರಿದಿನ ತುನಗ ಮಸ್ತ್ ಖುಷಿ ಅಂತ ಎಂಕ್ ನಮ್ಮ ಗುರುಪ್ರಸಾದಾಚಾರ್ಯ ಪಂಡಿತರು ಸ್ವಾಮಿ 7 ಗಂಟೆ ಬರೋಡು ಒಂದು ನಾನು ಪಿದಾರ್ದ 6 ಗಂಟೆಗೆ ಬಂದಾಗ 2 ಗಂಟೆ 2:30 ಗಂಟೆ ಅಂತೆ ನಾನು ಎಂದಿತ್ತೆ ಮಾತೆಲ್ಲ ಪೋದು ಪೆಲ್ಲ ಜತ್ತುಪ್ಪೇರು ಆಂಡ ಇಡೆ ಬಂದಾಗ ಪ್ರಾಯಶಃ 7 ಗಂಟೆ ಬತ್ತಿನ ಜನ 9 ಗಂಟೆ ಬಿಟ್ಟಲ್ಲ ನನ್ನ ಉಲ್ಲೇರು ಬಂಡ ದೇವರನ್ನ ಜಾಗೃತಿ ಈ ಜಾಗದ ಏತುಂಡು ದೇವರ ಜೊತೆ ಏತು ಭಕ್ತಿ ಏತು ಪ್ರೀತಿ ಬಂದಿನಕ್ಕೆ ದೊಡ್ಡ ನಿದರ್ಶನ ನಮ್ಮ ಕಾರ್ಯಕ್ರಮ ನಿರ್ವಹಣೆ ಮಲ್ಪನಾಗ ಪಂಡರು ಮೂರು ಎಂಕರೆಗೆ ಜಾಗ ಬೋರ್ಡು ನಾಡ್ರೆ ಬತ್ತಂಡ ದೇವರಿಗೆ ಜಾಗ ತರಲೆ ಅಂತ ಪಂಡರು ದೇವರಿಗೆ ಜಾಗ ದೇವಸ್ಥಾನ ಕ್ಯಾಟಗರಿಯ ದೊಂಬೇಲಿದ ಭಕ್ತ ಜನತೆಗೆ ಏತುಮಲ್ಲ ಭಾಗ್ಯ ಪಂಡ ಸಾಮಾನ್ಯವಾದ ಅಪ್ಪೆ ಜೋಗ್ಲೆಗೆ ಜನ್ಮಗೊಲ್ಪರ್ ಅಂಡ ಡೊಂಬೇಲಿದ ಜನತೆ ಅಪ್ಪೆಗೆ ಜನ್ಮಗೊರ್ನ ಪುಣ್ಯ ಈ ಡೊಂಬೇಲಿ ಜನತೆಗೆ ಸೇರಿದೆ ಅಪ್ಪೆ ಬಾಲೆನು ಕೊರಡಂದಾಂಡ 2 ತಿಂಗಳು ಬಂಜಿರ್ ದಿಂಜ ಅನ್ನೋದು ಡೊಂಬೇಲಿದ ಜನ 12 ತಿಂಗಳು ಅಪ್ಪೆಗೆ ಒಂದು ಜಾಗ ಕೊಡ್ತೇವೆ ಬಂಡ ಮಲ್ಲ ಭಾಗ್ಯ ಮಲ್ಲ ಪುಣ್ಯದ ಕೆಲಸ ನಮ್ಮ ದೇವರು ನಂಗೆ ಬೋರ್ಡು ನಂಗೆ ದೇವರ ಬೋರ್ಡು ಆಯ್ತ ಒಟ್ಟಿಗೂ ದೇವರಲ್ಲಿ ಪೋನಾಗ ನಮ್ಗೊಂದು ಬಾಕ್ಸ್ ಬೋರ್ಡೇ ಬೋರ್ಡು ಬಗದಾನತ್ತ ಮೊಬೈಲ್ ನಮ್ಮ ಉರಿ ಬಂಡೇರಿ ಈ ಗಯಕ್ ಫೋನ್ಡ ದಾದಾವಣಿ ಬಿಡ್ದು ಬರೋಡು ಉಂಟು ಅರ್ಧ ಪಂಡರಿಗೆ ಅಂತ ಆಗ್ತದೆ ಇದು ಮೊಬೈಲ್ ಬಿಡ್ಲೆ ಅಂದ ಆರು ಪಂಡರಿಗೆ ಏನೋ ಬಡದಿನ ಬಿಡುವೆ ಏನೋ ಮೊಬೈಲ್ ಬಿಡುವೆ ಬಣ್ಣ ಮೊಬೈಲ್ ನಿಂತು ಏತು ಅಭಿಮಾನ ಬಂಡ ಆ ತುಂಡು ನಮ್ಮ ತುಲೆದ ಏತು ಬಂಡ ಬರೀನ ಪಾತೇರೊಂದು ಉಪ್ಪನ ಪಾತೇರನಾಗ ಮೊಬೈಲ್ ಟಕ ಒಂದೇ ಉಪ್ಪ ದೇವಸ್ಥಾನ ಪೂಜೆ ಅಂತು ನಮ್ಮ ನಂಗೆ ಬೋರ್ ಹಾಕೊಂಡು ಕೈ ಮುಗಿವ ಏತು ಪೂಜೆ ಅಂದೆನ್ವ ಆಂಡ ಮೊಬೈಲ್ ಒಂದು ಕುಂಡ ರಾತ್ರಿ ಅಂಡಲ 2 ಗಂಟೆ ಅಂಡಲ ಕಣ್ಣು ಮುಚ್ಚಿದ ನಮ್ಮ ದೇವರ ಬಂಪಿನ ಇಂಚಿನ ಬಂಡ ಈಗ ತೂಲೆ ಯಾನು ಬಂದಾಗ ಏನೊಟ್ಟಿಗೆ ಇತ್ತುಂಡಲ ಮೊಬೈಲ್ ಬೋಡೇ ಬೋಡು ಮೊಬೈಲ್ ಬಿಡ್ಪು ಜನ ಆಂಡ ಮೊಬೈಲ್ ಇತ್ತುಂಡ ದೇವರ ಬೋಡೊಂದು ಇಚ್ಚಿನಂಗೆ ನಮ್ಮ ದೇವರು ತಿಕ್ಕೊಡುಂದ ಅಂಡ ಎಂಚ ಎಪ್ಪೋಡು ನಮ್ಮ ಬಂಡ ಎಂಚ ನಮ್ಮ ಮೊಬೈಲ್ ಬಿಡ್ದು ಉಪ್ಪುಜ ಅಂಚನೆ ಅಪ್ಪ ಇದನ್ನು ಬಿಡ್ತು ಉಪ್ಪೂಜೆಯಿಂದ ನಮ್ಮ ಗಟ್ಟಿ ಬತ್ತೆ ಅಂದ ದೇವರು ನಮಗೆ ಗಟ್ಟಿ ಬರ್ತೇವೆ ಇದು ನಾವು ಕೃಷ್ಣದೇವರು ಬರ್ತೀನಿ ಅಂಚ ನಂಗೆ ಪಗೆಲು ಹೂ ಬಂಡ ಮೊಬೈಲ್ ದೇವರ ಬಂಡ ರಾತ್ರಿ ಅಂಚಾವರ ಬಲ್ಲಿ ನಂಗೆ ಇತಿಹಾಸಗಳು ಚೇಂಜ್ ಆಗೋಣ ನಂಗೆ ದೇವಂಡ ಕೊನೇ ಪಕ್ಷ ಮೊಬೈಲ್ ಬಿಟ್ರೆ ಬಿಡ್ದು ಪರಾಪಟಿ ಕೊನೇ ಪಕ್ಷ ಮಾಡಿ ಏತು ಮಲ್ಪಡೋ ಬಂಡ ಯಾರು ದೇವಸ್ಥಾನಕ್ಕೆ ಬಂದಾಗ ದೇವರಟ್ಟು ಉಪ್ಪನಾಗ ಗರ್ಭಗುಡಿ ಇಡ್ದು ಉಪ್ಪನಾದ ಹೊರತು ಯಾರು ಮೊಬೈಲ್ ಮುಟ್ಟುಜಿ ಇದು ಪ್ರತಿಜ್ಞೆ ಮಲ್ತಾರಿಂದ ಅಂಡ ಅಪ್ಪೆ ನಮ್ಮ ಬೆರಿಟು ಬರ್ಪರು ಬಂದಿನ ನಿಜವಾಯಿನ ಆರ್ಥಿಕವಾಯಿನ ಸತ್ಯ ಕಂಡ್ರೆ ಸುಲಭ ಅನುಷ್ಠಾನವೂ ಕಷ್ಟ ಆಂಡಲ ಕೆಲವು ನಮ್ಮ ದಿನ ಪ್ರಯತ್ನ ಮಲ್ತಂದ ಅವು ಸಾಧ್ಯ ಹೂ ದೇವರಿಗೆ ನಂಗೆ ದೇವರನ್ನು ಮದಪನವು ಅವೇ ನಮ್ಮ ಬುಡೋಡು ದೇವರು ನಮ್ಮನ್ನು ಹೂ ನೆಂಪು ಮಲ್ಪಡೋ ಅವು ಬೋಡು ಪಂಪಿನ ಅಂಶ ದೇವರು ನಂಗೆ ಬೋಡಿತ್ತಿನಾತು ಕೊಡ್ತೇವೆ ದೇವರು ಮಾತಿ ಎಡ್ಡೆ ಮಲ್ದೇವೆ ಅಂಚಿ ದೇವರು ನಮ್ಮ ನಂಬುಡುಗೆ ನಮ್ಮ ಹಿರಿಯರು ಈ ರಾತ್ರಿ ಉತ್ಸವ ಅಂತ ಮಲ್ತೇವೆ ರಾತ್ರಿ ಬಂಡೆ ಹೆಂಚಿನ
ನಮ್ಮ ಪಂಪದಲ್ಲಿ ರಾತ್ರಿ ಬಂಡ ನಂಗೆ ಎಂಚಿನ ತೋಚಿ ಕಣ್ಣು ಇತ್ತಿಂಡಲ ನಮ್ಮ ಕುರುಡೆ ನಂಗೆ ದಾಳ ತೋಚಿದಿ ಪಂಪನಮ ಕರೆಂಟ್ ಬಂಡ ಗೊತ್ತಾಗ್ಬಿಟ್ಟು ಒಂಜಿ 5 ನಿಮಿಷ ಕರೆಂಟ್ ಬಂಡ ನಮ್ಮ ಕರೆಂಟ್ದೇ ಬೋಪ ದಾಳ ಮಲ್ಪನ ಹಾಪಿಸಿ ನಂಗೆ ದೇವಂಡ ನಂಗೆ ದಾಳ ತೋಚಿ ಇದು ಮೊಬೈಲ್ ಉಂಟು ಸ್ವಿಚ್ ಮಾಡುವ ಲೈಟ್ ಹಾಕೊಂಡು ಸರಿ ದಾಳ ಇಚ್ಚಿದ್ದೇನೆ ಏದು ಕಷ್ಟ ವಸ್ತುವೇ ನಂಗೆ ತೋಚಿ ರಾತ್ರಿ ಬಂಡ ನಂಗೆ ದಾದ ಮಲ್ಪಡೋದು ತೋಜಿಜಿ ಆ ಕಾಲಗೂ ರಾತ್ರಿ ಇಂದ ಬಂತೆ ನಂಗೆ ಪ್ರಾಬ್ಲಮ್ ಬರ್ಪುಂಡು ಸಮಸ್ಯೆ ಬರ್ಪುಂಡು ಸಮಸ್ಯೆ ಬಂದಾಗ ದಾದ ಮಲ್ಪಡು ತೋಚಿ ದಾದ ಮಲ್ಪಡು ನಂಗೆ ಮಲಗ ನಮ್ಮ ಹಿರಿಯರು ಏತ್ಲಾಗಿ ನಂಗೆ ತಿದ್ದೇರು ಬಂಡ ನಮ್ಮ ಜೀವನ ರಾತ್ರಿ ಉಂಟುತ್ತದೆ ರಾತ್ರಿ ಬಂಡ ಕಷ್ಟದ ಕಾಲ ಪ್ರಾಬ್ಲಮ್ದ ಕಾಲ ಸಮಸ್ಯೆ ಬರ್ಪಿನ ಕಾಲ ಆ ಕಾಲೋಡು ದಾದ ಮಲ್ಪಡು ತೋಜಿರ್ತದೆ ಅಂಚಿ ಸಮಯಡು ನವರಾತ್ರಿ ಉತ್ಸವ ಅಂತ ವ್ಯವಸ್ಥೆ ಮಾಡ್ತೇನೆ ದಾದ ಇದು ಅರ್ಥ ಬಂಡ ನಂಗೆ ಕಷ್ಟ ಬಂದಾಗ ರಾತ್ರಿ ಬಂದ ಕಷ್ಟ ಬಂದಾಗ ಪ್ರಾಬ್ಲಮ್ ಬಂದಾಗ ರಾತ್ರಿ ನಂಗೆ ದಾದ ಮಲ್ಪಡು ಒಂದು ತೋಜಂದಿಚ್ಚಿ ಕಾಲಡು ನಮ್ಮ ಮಲ್ಪರೆತ್ತಿನ ಇಂಜಿನ ಬಂಡ ಅಪ್ಪನ ಇಲ್ಲಡು ಬದುದು ನವರಾತ್ರಿ ಉತ್ಸವ ಆಚರಣೆ ಮಲ್ತ ಅಂದ ನಂಗೆ ಸಮಸ್ಯೆಗೆ ರಾತ್ರಿಗೆ ಪ್ರಾಬ್ಲಮ್ಗೆ ಪರಿಹಾರ ತಿಕ್ಕುನಿ ಈ ಜಾಗಡು ಪಂಡ್ ನಂಗೆ ಹಿರಿಯರು ಪಂತಿನ ನವರಾತ್ರಿ ಉತ್ಸವದ ಒಂದು ಎಡ್ಡೆ ಕಲ್ಪನೆ ಸಮಸ್ಯೆ ಬಂದಾಗ ಸಹಜವಾದ ನಮ್ಮ ಪಕ್ಕದಿಲ್ಲದ ಎಡಲೆ ಸುಬನ್ಪ ದಾದವನ್ಪ ಭಾರಿ ಕಷ್ಟ ಮರ ಎಂಕ್ ಇಲ್ಲೋಡು ಬಣ್ಣಕ್ಕೇನುಜೇರು ಬುಡದಿ ಬಣ್ಣಕ್ಕೇನು ಜಾಲು ಕಣ್ಣಣ್ಣೆ ಬಣ್ಣಕ್ಕೇನುಜೆ ಬಗೆ ಬಣ್ಣಕ್ಕೇನುಜೆ ಪಕ್ಕದಲ್ಲಿ ಬಂಪ ಪಕ್ಕದಲ್ಲಿ ಅಂದ ಅಂಚ ಮಲ್ತೇನ ಅಂಚ ಮಲ್ಪಲ್ಲಿ ನಮ್ಮ ಪುರಾ ಬಾಯಿ ಬಿಡುಪ ಇಂಚಿ ಬರ್ಪ ಬತ್ತಿಗುಳ್ಳೆ ಬಂಪೆ ನಮ್ಮ ಇಂಚಿ ಬತ್ತಿಗುಳ್ಳೆ ಎನ್ನನೇ ಶಾಪ ಅಂಚನೆ ಹೊಡೆದೆ ಅಂಚನೆ ಮಲ್ಪಡು ಬಂದಿ ನಮ್ಮ ಅಂಚಿತ್ತಾಗಿಲ್ಲ ಬಂದು ಪನೋಡ ಪನ್ನಡೆ ಬಂಡೆ ಎರಡೇ ಪನೋಡು ನಮ್ಮ ಸಮಸ್ಯೆ ಬಂಡ ಖುಷಿ ಬರ್ಪಿನ ಎಡ ಎಂಜಾಯ್ ಮಲ್ಪನ ಎಡ ಪನಡೆ ನಮ್ಮ ಸಮಸ್ಯೆ ಎರಡ ಪಂಡ ಸಾಲ್ವ್ ಆಪುಂಡ ಆರುಡ ಬನ್ನೆ ನಮ್ಮ ಸಮಸ್ಯೆ ಪರಿಹಾರ ಆಪಿನಿ ಪಕ್ಕದ ಇಲ್ಲದಾಗ್ಲದವರದ್ದು ಮಿತ್ತದ ಇಲ್ಲದಾಗ್ಲದಾಗ ನಮ್ಮ ದೇವರ ಕೈತಲು ಬರ್ತನ ಮಾತ್ರ ಅವು ಸಮಸ್ಯೆ ಪರಿಹಾರ ಆಪನಿ ಅಂತ ನಮ್ಮ ಸಮಸ್ಯೆಯನ್ನು ಪಂಡ್ರ ಇತ್ತಿನ ಜಾಗ ನವರಾತ್ರಿದ ಕಾಲ ಬಂಡ ಅಪ್ಪೆನ ಜಾಗಡು ಅಪ್ಪೆ ಓಲ್ಲ ತೆಲುಪುಜಲು ಬಹು ಬಾಲ ಕಷ್ಟ ಬಂಡಲ ಅಪ್ಪೆ ತನ್ನ ಬಂಗಾರ ಮಾರದು ಒಡವೆ ಮಾರದು ತನ್ನ ಉಪವಾಸ ಕುಂತು ಬಾಲೆಯನ್ನು ರಕ್ಷಣೆ ಮಲ್ಪನ ಜವಾಬ್ದಾರಿ ಅಪ್ಪನ ಹೃದಯ ಗುಂಡಿಗೆ ಅಂಚ ನಮ್ಮ ದೇವರು ಎದೇ ಸಮಸ್ಯೆ ಪಡೆ ಅವರ ಪರಿಹಾರ ಮಲ್ಪನ ನಲ್ಲ ಶಕ್ತಿ ಮೂಜಿ ವರ್ಷ ದಿಂಚ ಈ ಜಾತ್ರೆ ವೈಬೋಡು ಈತು ವೈಬೋಡು ನಡಪುಂಡು ನಮ್ಮ ದಿವಾಕರ ಆಕಲ್ನ ನೇತೃತ್ವಡು ಈ ಯಕ್ಷಕಲಾ ಸಂಘದ ನೇತೃತ್ವಡು ಎಡ್ಡೆ ಕಾರ್ಯಕ್ರಮ ನಡತೊಂದುಂಟು ರೈ ಪಂಡ ಸಂಸ್ಕೃತ ಉಂಟು ರುಯಿ ಇಂದ ಅರ್ಥ ನಮ್ಮ ಡೊಂಬೇಲಿಗೆ ಅಪ್ಪೆನ ದೇವಸ್ಥಾನ ಕಟ್ಟರೆ ರುಯಿ ಹೂ ಬಂಡ ದಿವಾಕರ ರೈ ಆಕಲ ನೇತೃತ್ವದ ಈ ಯಕ್ಷಗಾನ ಸಂಸ್ಥೆದ ಮಾರ್ಗದರ್ಶನಗಳು ಈ ದೇವಸ್ಥಾನ ಲಾಯಕ್ ನಡತೊಂದುಂಟು ನನ್ನ ಮಸ್ತ್ ಆವರ ಉಂಟು ಪೂರ ಲಾಯಕ್ ಆವಡು ಮೂಜಿ ವರ್ಷ ಉಂಡು ನನಂಜಿ 2 ವರ್ಷಡು ಕೂಡ ಪರ್ಯಾಯ ಬಂದಾಗ ಈ ದೇವಸ್ಥಾನ ಸರ್ವಾಂಗೀಣವಾದ ಸಮೃದ್ಧಿಯಾದ ದಾದ ಬೋಡ ದೇವಸ್ಥಾನ ಪೂರ ಲಾಯಕ ಆವಡು ಎಡ್ಡೆ ಭಟ್ರು ವೈದ್ಯರು ಪೂಜೆ ಮಲ್ಪನಾರು ಶ್ರದ್ಧೆಡು ಪೂಜೆ ಮಲ್ಪೇರು ಒಂಜಿ ದೇವಸ್ಥಾನ ಲಾಯಕ ಆವಟ 2 ಕಣ್ಣಿಗೆ ಇಂಚ ನಂಗೆ 2 ಕಣ್ಣು ನಂಗೆ ಗಿತ್ತುಂಡ ನಮ್ಮ ಲಾಯಕ್ ದುಂಬುವರ ಸಾಧ್ಯನ ದೇವಸ್ಥಾನಕ್ಕೂ 2 ಕಣ್ಣಿಗೆ ಒಂಜಿ ಆಡಳಿತ ಮುಕ್ತೇಸರಿ ನನಂಜಿ ಪೂಜೆದ ಭಟ್ರು ಈ 2 ಲಾಯಕಿತ್ತಂಡ 2 ಕಣ್ಣು ಇತ್ತಿನಕ ನಮ್ಮ ಸಂಸ್ಥೆಗೆ ಆ ದೇವಸ್ಥಾನ ಪೊಳ್ಳುಡೆ ನಡಪಡ ವೈಭವಡು ನಡಪಡ ಪಣದ ಪ್ರಾರ್ಥನೆ ಮಲ್ತಂದು ಯಾರು ಬೈದಿನಿ ಉಡಿಪುದ ಕೃಷ್ಣದೇವರ ಜಾಗಿಡ್ದು ಬೈದಿನಿ ಕೃಷ್ಣಗೆ ನಮ್ಮ ಸೋದರಿ ದುರ್ಗಾದೇವಿಗೆ ನಮ್ಮ ದೇವರು ಮಧುರಡ ಅವತಾರ ಮಲ್ತೇವೆ ಬತ್ತಿನಿ ನಂದಗೋಕುಲಕ್ಕೆ ತನ್ನ ಸೋದರಿನ ತೋಡೊಂದು ಅಂಚಾರಿ ಕೃಷ್ಣ ದೇವಸ್ಥಾನ ಪೂಜೆ ಹೋಗೋಡು ದುಂಬು ಸೋದರಿನ ದುರ್ಗನ ದರ್ಶನಗೂ ನಾನೇನು ಬೈದ ನಮ್ಮ ಕೃಷ್ಣದೇವರು ದ್ವಾರಕ್ಕೆ ಹಿಡಿದು ಬೈದಿನ ದೇವರು ದ್ವಾರಕ್ಕೆ ಬಂಡ ಬರೀ ವೈಭವದ ಊರು ಭಾಗವತೋಡು ಬಂಪೇರು ಪೂರ ಸುವರ್ಣಮಯನ ಊರು ಅವು ದ್ವಾರಕೆಗೆ ನಾನಾ ರತ್ನ ಪ್ರದೀಪ್ತ ಅತುಲ ವಿಭವ ಅಂದ್ ಜಷ್ಟ ಸಹಸ್ರ ಕಾಂತಾಗೇಶು ಒಂದು ವರ್ಣನೆ ಮಲ್ಪೇರು ಪೂರ ಬಂಗಾರದ ಇಲ್ಲಿಗೆ ನವರತ್ನ ಖಚಿತಾಯನ ಇಲ್ಲಿ ಕೃಷ್ಣದೇವರನ್ನಗೆ 14,000
ನೂತ್ಯಡುಮ ಇಲ್ಲಿ ಪೂರ ಸುವರ್ಣಮಯಗೆ ಬಂಗಾರಮಯಗೆ ಅಂಚಿತ್ತಿ ಬಂಗಾರದ ಊರುಡ್ದು ನಮ್ಮ ದೇವರು ಅವ ಸಮುದ್ರದ ಮೂಲಕ ಮಧ್ವಾಚಾರ್ಯನ ಭಕ್ತಿಗೆ ಮೆಚ್ಚಿದು ನಂಗೆ ಒಡಿಪುಗು ಬೈದಿನ ದೇವರು ಆ ಕೃಷ್ಣ ದೇವರು ಬಂದು ನಮ್ಮ ಇತಿಹಾಸ ಅಂಚ ಉಪ್ಪುನಿ ಅಂಚಿ ಬಂಗಾರದ ಊರುದು ಬತ್ತಿನ ದೇವರಿಗೆ ನಮ್ಮ ದಾದ ಮಲ್ಪಡು ನಮ್ಮ ದಾದ ಮಲ್ಪರ್ಲ ಸಹ ಬಂಗಾರದನೇ ಊರುಡಿತ್ತಿನಾರು ಐತಿ ನಮ್ಮ ಎಲ್ಲೇ ಸಂಕಲ್ಪ ಎಂದಿನ ಬಂಡ ಬಂಗಾರದ ಊರದ ಬಂಗಾರದ ಅರಮನೆ ಬತ್ತಿನ ದೇವರಿಗೆ ಒಂದು ಎಲ್ಲಿಯ ಬಂಗಾರದ ಒಂದು ಚಾವಣಿ ಆಟಲ ಪಾಡು ಬರ್ದಿನ ನಮ್ಮ ಎಲ್ಲಿಯ ಸಂಕಲ್ಪ ನಮ್ಮ ತಿರುಪತಿಯ ಶ್ರೀನಿವಾಸ ದೇವರಲ್ಲಿ ಬಂಗಾರದ ಗೋಪುರ ಉಂಟು, ರಂಗನಾಥ ದೇವರಲ್ಲಿ ಬಂಗಾರದ ಗೋಪುರ ಅವಳುಂಟು. ನಮ್ಮ ತುಳುನಾಡದ ದೇವರು ಶ್ರೀ ಕೃಷ್ಣ ದೇವರು ಅದ ತುಳುನಾಡದ ದೇವರಿಗೆಲ್ಲ ಒಂದು ಬಂಗಾರದ ಗೋಪುರ ಮಲ್ತುಂಡ ಅವು ನಮ್ಮ ತುಳುನಾಡಿಗೆ ಬರ್ಪಿನ ಅವು ಕ್ರೆಡಿಟ್ ಅಂಚಿತ್ತಿನ ಒಂದು ಆ ಕೆಲಸ ಅವೇನೆ ನಮ್ಮ ಮಾತೆಲ್ಲ ಸೇರ್ದು ಕೃಷ್ಣಗೆ ಮಲ್ಪುಗ ಕೃಷ್ಣಗೆ ಮಲ್ತನಿಂದಾಂಡ ಕೃಷ್ಣನ ಸೋದರಿಗಿಲ್ಲ ಮಸ್ತ್ ಖುಷಿ ಹಾಕೊಂಡು ಅಂಚ ದುರ್ಗನ ದೇವಸ್ಥಾನದ ಲಾಯಕ ಆವಡು ಕೃಷ್ಣ ದೇವರ ಬಂಗಾರದ ಗೋಪುರಲ್ಲ ಅವು ಲಾಯಕ ಆವಡು. ಜನವರಿ 12ನೇ ತಿಂಚ ಆಪಿನ ಆ ಪರ್ಯಾಯ ಉತ್ಸವಗಳು ಇಗಳು ಮಾತೆಲ್ಲ ಭಾಗವಹಿಸಾವಡು. ಅವಳು ನಮ್ಮ ರಾಜಗೋಪಾಲಾಚಾರ್ಯ ಬಂಡೇರಿ ಸರ್ವಜ್ಞ ಪೀಠ ಅಂತ ಆ ಪೀಠದ ವೈಭವದಾದ ಬಂಡ ಆ ಪೀಠದ ಕುಲ್ಲ ಏರೇ ಕುಳ್ಳಡೆ ఆయన ಬಾಯಿಡು ದಾದ ಬರ್ಪುಂಡ ఆయన ಮಧ್ವಾಚಾರ್ಯ ಸತ್ಯ ಮಲ್ತದೆ ಅవి ನಡಪುಡುವರು ಬಂಪಿನ ನಂಬಿಕೆ ಆ ಉಡುಪಿದ ಆ ನಂಬಿಕೆ ಅಂಜಿತ್ತಿ ಆ ಪೀಠಡು 2 ವರ್ಷ ಕುಲ್ಲಗ ಈ ದೇವಸ್ಥಾನದ ಬಗ್ಗೆ ನಿಗಳ ಭಕ್ತಿಯರ ಬಗ್ಗೆ ಮಾತೇನು ದೇವರು ಎಡ್ಡೆ ಮಲ್ಪಡ ಬಂದು ಯಾ ದೇವರ ವಿಶೇಷವಾದ ಪ್ರಾರ್ಥನೆ ಮಲ್ಪ ದೇವ್ರ ಮಾತೇನಿಲ್ಲ ಎಡ್ಡೆ ಮಲ್ಪಡು ರಾತ್ರಿ ಹೋದು ನಿಗಳ ಜೀವನಡು ಅವು ಪಗೆಲಾವಡು ಸ್ವಲ್ಪ ಅವಡು ಸಮಸ್ಯೆ ಹೋದು ಪೂರ ಸುಖಮಯ ಅವಡು ದೇವರ ಮಾತಿನ ಕೈಕಾರ ಸುಖ ಕೊಡುದು ಆಯುಷ್ಯ ಕೊಡುದು ಆರೋಗ್ಯ ಕೊಡುದು ಸಮೃದ್ಧಿ ಮಲ್ತದೆ ದೇವರ ಮಾತಿನ ಕೆಟ್ಟ ಮಲ್ಪಡ ಬಂದ ದೇವರ ವಿಶೇಷ ಮಾತು. ಕಲಿಗೊಟ್ಟು ಮಸ್ತ್ ನಮ್ಮ ಹಿಂದೂ ಸಂಪ್ರದಾಯಡು ಮಸ್ತ್ ದೇವರ ನಾಪಲು ಮಾತಾಡಲಿ ಆಂಡ ನಮ್ಮ ಕಲಿಗೊಟ್ಟು ಮಸ್ತ್ ವರನ ಕೊರಕನಂಚಿತ್ನ ದೇವರು ಅವು ದುರ್ಗೆನೆ ಅಂಚಿತ್ನ ಕಲಿಯುಗದ ಜನಕಲಿಗೆ ಎಡ್ಡೆ ಆವಡು ಪನ್ಪುನ ಎಡ್ಡೆ ಉದ್ದೇಶನದಿ ಒಂದು ಯಕ್ಷಕಲಾ ಸಂಸ್ಥೆ ದಾಖಲು ಆ ಜಗದಂಬೆನೆ ಈ ಜಾಗದ ಪ್ರತಿಷ್ಠಾಪನೆ ಮಾಡ್ತೀವಿ. ಅವು ನಮ್ಮ ಮಲ್ಲ ಯೋಗ ಅಂಚಿತ್ನ ಇನ್ನಿತ ನವರಾತ್ರಿದ ಪರ್ವಕಾಲಡು ಆ ನವರಾತ್ರಿದ ಮಹೋತ್ಸವ ದುರ್ಗೋತ್ಸವ ಬಂದು ನಮ್ಮ ಆಚರಣೆ ಮಲ್ಪ ಈ ದುರ್ಗೋತ್ಸವ ಬಂದನ್ ತಾಂಡ ದೇವರು ನವರಾತ್ರಿಡು ಒರಂಬದಿನಟ್ಟು ಒರಂಬರೂಪನ ತಾಳಿನಂಚಿತ್ನ ಪೊರ್ತುಕು ಮಲ್ಪನಂಚಿತ್ನ ಉತ್ಸವ ಅಂದ ನಮ್ಮ ಆಚರಣೆ ಮಲ್ಪ ಪನಗ ಈ ಉತ್ಸವನ ನಮ್ಮ ಪೊರ್ನುಡು ಆಚರಣೆ ಮಲ್ತ ಪತ್ತಪ್ಪೆ ಜೋಕುಲು ಅಂತಾಂಡಲ ಒಂದೇ ಅಪ್ಪೆ ಜೋಕುಲು ಪಣದು ಎಡ್ಡೆ ಭಾವನೆ ಜೀವಂದು ಅವಳ ಜಗದಂಬಿನ ಜೋಕುಲು ಪಣದು ಮಾತೆಲ್ಲ ಸೇರಂದು ಮಸ್ತ್ ವಿಜೃಂಭಣೆಡು ಆರಾಧನೆ ಮಲ್ತ ಒಂದು ನಮ್ಮ ಯೋಗ ಅಂದುಕೊಂಡಿ ಏಕೆಂದ್ರೆ ತಾಂಡ ಒಂಜಿ ನವರಾತ್ರಿದ ಪರ್ವಕಾಲ ಅಂಜನೆ ಯಕ್ಷಕಲಾ ಸಂಸ್ಥೆ ದಾಖಲು ಕಲಿಯುಗೊಟ್ಟು ಮಸ್ತ್ ಪ್ರಸಿದ್ಧಿ ವರನ ಬರ್ಗನೆಂತ ದೇವರನೆ ಪ್ರತಿಷ್ಠಾಪನೆ ಮಾಡ್ತೀವಿ ಐದು ನಮ್ಮ ಯೋಗ ಅಂದುಕೊಂಡಿ ಗಣಪತಿ ಬಾಪಾ ಮೋರ್ಯಾ ಮಂಗಳಮೂರ್ತಿ ಮೋರ್ಯಾ ಗಣಪತಿ ಬಾಪಾ ಮೋರ್ಯಾ ಮಂಗಳಮೂರ್ತಿ ಮೋರ್ಯಾ ಗಣಪತಿ ಬಾಪಾ ಮೋರ್ಯಾ ಮಂಗಳಮೂರ್ತಿ ಮೋರ್ಯಾ.
ಶಕ್ತಿ ಉಂಡು ಬಂಪಿನ ಅವೇನು ಜ್ಞಾನೋದಯ ನಮ್ಮ ಭಕ್ತ ವೃಂದದಲ್ಲಿ ತೋಜಪ್ಪಗೆ ಅವರಿಗೆ ಕೃತಜ್ಞತೆಯನ್ನು ಅರ್ಪಣೆ. ಯಾನು ಈ ಜಾಗದ ಯಕ್ಷಗಾನ ಸಂಸ್ಥೆಗಳು ದಿವಾಕರಣಗಳು ಕೆಸರುಗಲ್ಲು ಪಾಂಡಗೆ ಯಾರು ಬೈದೆ ಅಪ್ಪಗ ಎಂಚ ಇತ್ತಡು ಇತ್ತೆ ಎಂಚ ಉಂಡು ಮೂಲು ಈ ಕ್ಷೇತ್ರ ಎಂಚ ಬುಲೇದ್ ಬೈತಡು ಬೆಳವನ್ನುಂಡು ಪಂಡದು ಯಾನು ಕಣ್ಣಾರ ಕೂಟೆ ತೂಲೆ ದೇವರು ನಮ್ಮ ಪುಟ್ಟುನಾಗ ಆರು ದುಂಬೆ ಬರೆದು ಮೊಕ್ಕಲ್ನ ಕೈಟ್ ಮೆನ ಕೈಟ್ ಇಜಿಂಡ ಸಂಘ ಸಂಸ್ಥೆದ ಕೈಟ್ ಒಂದು ಒಂಜಿ ಜಾಗ ಗೆಡ್ಡೆ ಬೆಳಗಡು ದೇವಿನ ಪ್ರತಿಷ್ಠಾಪನೆ ಆಡ ನೆಟೆ ಪಂಡದು ದುಂಬೆ ಬರೆತ್ತೇರು ದೇವರು ಆ ಪ್ರಕಾರ ಇನಿ ಈ ಕ್ಷೇತ್ರ ಬೆಳಗಲ್ಲುಂಡು ಇತ್ತೆ ಈ ಕ್ಷೇತ್ರಗೂ ಜನ ಸಾಗರಣೆ ಬರೋದುಂಡು ಏತು ಜನಕ್ಕೂ ಹೆಚ್ಚ ಬತ್ತೇರು ಅಲ್ಪ ದೇವರನ ಕಲೆ ಉದ್ಭವ ಹಾಕೊಂಡು ಹೆಚ್ಚು ಹಾಕೊಂಡು ಈ ಶುಭದಿನ ಬೇಡ ಪೂರ ಅಮ್ಮನ ಭಕ್ತರಿಗೆ ಅಮ್ಮ ಬಣ್ಣ ನಮ್ಮ ಪುಟ್ಟದ ಅಪ್ಪೆಲ ಅಪ್ಪೆನೆ ನಮ್ಮ ಭೂಮಿ ತಾಯಿಯ ಅಪ್ಪೆನೆ ಎದುರಿತಿನ ಅಪ್ಪೆಲ ಅಪ್ಪೆನೆ ಒಂದು ಮೂಜನ ಏನು ನಮ್ಮೊಂದು ಸದಾ ನಮ್ಮೊಂದು ಪೆಲ ಅಗಲೇ ವಾಸ್ತದ ಬರಗಾಲಕ್ಕೆ ಶರನ್ನವರಾತ್ರಿದ ಮೂಜನೇ ವರ್ಷದ ಈ ವಾರ್ಷಿಕ ಉತ್ಸವ ಭಾರಿ ವಿಜೃಂಭಣೆ ನಡತ್ತದೆ. ಒಂಜಿ ಟೈಮ್ ಅಂಚತ್ತಂಡು ನಮ್ಮ ಜಗದಂಬ ಅಪ್ಪೇನ ಸ್ಥಾಪನೆ ಮಲ್ಪನಾಗ ಹೋಟೆಲ್ ಬೋನಾಗ ಕೇಳಿರ ಕೊಂಡ ಎಂಕ್ಲೇನು ತೂದು ಜನಗಳು ಉಲೈ ಬದುಕಂತೀರು ಬುರ್ಚಿ ಮಾಡ ಆಕಳು ದೇವಸ್ಥಾನ ಕಟ್ಟುವರಿ ನಮ್ಮ ಬುರ್ಚಾಡಿ ಗೋಬಿನ ಆಗ್ಲೇ ದೂಬಿನಾನೆ ಬುರ್ಚಿದ್ ಅಂಡ ಇನಿ ಡೊಂಬೆಲಿದ ಜನಗಳಿಗೆ ಅಂಚೆ ಪುಟ್ಟು ಆ ಯಕ್ಷಕಲ ಸಂಸ್ಥೆಗಳು ಇನಿ ದೇವಸ್ಥಾನ ಮಲ್ತದ ಈತ್ ಮಲ್ಲ ವಿಜೃಂಭಣೆ 3 ವರ್ಷದ ನವರಾತ್ರಿ ಮಾಡ್ತಿರಂತ ಇಂದು ಅದರ ಪುಣ್ಯದ ಕೆಲಸ. ಯಕ್ಷಕಲಾ ಸಂಸ್ಥೆ ಎಂಕಲು 2 ವರ್ಷದ ದುಂಬು ಸ್ಥಾಪನೆ ಮಲ್ದಿತ್ತ ಒಂಜಿ ಶನಿದೇವರನ ಆರಾಧನೆ ಮಲ್ತಿದ್ದಿನ ಎಂಕಲಿಗೆ ಅಪ್ಪೆ ಜಗದಂಬೆ ಎಂಕನ ಪಾಲಿಗೆ ಒಲಿದು ಬತ್ತೀರು ಅಂಜನೆ 3 ವರ್ಷ ಆಂಡು ಮಂದಿರ ನಿರ್ಮಾಣ ಮಲ್ತದ್ದು ಶ್ರೀಯುತ ದಿವಾಕರ್ ರೈಮೇರ್ನ ನೇತೃತ್ವಡು ಎಂಕಲು ಮಂದಿರಗೂ ಜಪ್ಪನಾಗ ನಿಜವಾದ ಮಂದಿರ ಕಟ್ಟುನ ಒಂಜಿ ಯೋಗ್ಯ ಎಂಕಲಿಗೆ ಉಂಡ ಅಂದು ಎಂಕಲಿಗೆ ಅವಲ ಗೊತ್ತಿತ್ತಜ್ಜಿ ಆನ ಮಂದಿರ ನಿರ್ಮಾಣ ಆಂಡು ಒಂದು 3ನೇ ವರ್ಷದ ಶ್ರವಣ ನವರಾತ್ರಿ ಬಾರಿ ಪೊರ್ಲುಡು ವಿಭ್ರಂಜನೆ ಆಂಡು ಒಂದು ಮಸ್ತ್ ಜನ ಬತ್ತದ ಸಹಕಾರ ಮಲ್ತೇರು ಅನ್ನದಾನ ಸೇತುಡಾಡು ಅಲಂಕಾರ ಸೇವೆಡಾಡು ವಿವಿಧ ಸೇವೆಡು ಬತ್ತದ ಭಕ್ತರು ಎಂಕಲೆ ಸಹಕಾರ ಮಲ್ತೇರು ಅಂಜನೆ ಎಂಕನ ಮಹಿಳಾ ವಿಭಾಗದಕಲು ಅಂಜನೆ ಯೂತ್ ವಿಂಗ್ದಕಲು ಅಂಜನೆ ಪೂರ ಕಮಿಟಿ ಮೆಂಬರ್ ಎಲ್ಲ ಒಂಜಾದ ಎಂಕಲು ಬಾರಿ ಪೊರ್ಲುಡು ಅಪ್ಪೆನ ಒಂಜಿ ಜಾತ್ರೋತ್ಸವ ಮುಲ್ಪ ಮಲ್ತ ಅಂಜನೆ ನನ್ನಲ ದುಂಬಗೂ ಪೂರೆಲ್ಲ ಸಹಕಾರ ಎಂಕಲಿಗೆ ಉಂಡು ಎಂಕಲು ಎನ್ನುವ ಅಂಜನೆ ನನ್ನ ಬರ್ಪಿನಂಚಿನ ವಾರ್ಷಿಕ ಮಹೋತ್ಸವ ಮಾರ್ಚ್ ತಿಂಗಳು ನಡಪರಂಡು ಬಲಿ ಉತ್ಸವ ನಡಪರಂಡು ಐಕ್ಲ ಪೂರ ಭಕ್ತರನ್ನ ಎಂಕಲಿ ಸಹಕಾರ ತಿಕ್ಕುನುಂಡು ಪಂದ್ಯನ ರಡ್ಡು ಪಾತಿರನ್ನು ಮುಗಿ ನಿಟಲ ನೇತ್ರನ ರಾಣಿ ಕಟೀಲಿನ ಕಣ್ಮಣಿ ನಿಟಲ ನೇತ್ರನ ರಾಣಿ ಕಟೀಲಿನ ಕಣ್ಮಣಿ ಕುಟಿಲ ಕುಂತಲೆ ದಿವ್ಯ ಮಣಿಹಾರ ಭೂಷಿಣಿ ಕುಟಿಲ ಕುಂತಲೆ ದಿವ್ಯ ಮಣಿಹಾರ ಭೂಷಿಣಿ ಶಕ್ತಿ ಸ್ವರೂಪಿಣಿ ಭಕ್ತ ಸುಪೋಷಿಣಿ ಶಕ್ತಿ ಸ್ವರೂಪಿಣಿ ಭಕ್ತ ಸುಪೋಷಿಣಿ ಲಾವಣ್ಯ ರೂಪಿಣಿ ದುರ್ಗಾಂಬಿಕೆ ಲಾವಣ್ಯ ರೂಪಿಣಿ ದುರ್ಗಾಂಬಿಕೆ ದುಂಬಿ ಕಣ್ಣ ತೋರೆ ಭ್ರಾಮರಿ ಗೌರಿ ಮನೋಹರಿ ದುಂಬಿ ಕಣ್ಣ ತೋರೆ ಭ್ರಾಮರಿ ಗೌರಿ ಮನೋಹರಿ ದುಂಬಿ ಕಣ್ಣ ತೋರೆ ಭ್ರಾಮರಿ ಯಾನು ಮೂರು ಬತ್ತದು ಈ ನಮ್ಮ ಒಂದು ಸ್ಟಾರ್ಟ್ ಮಾಡ್ತಂದು 4-5 ವರ್ಷ ಒಂದು ಬತ್ತನು ದೇವಸ್ಥಾನ ಕಟ್ಟಿದ್ದು 3 ವರ್ಷ ಅಂಡು ಅವು ದೇವಸ್ಥಾನ ಇಂಚ ಆತಂಡು ಏನ ಅಂದು ನಮಗೆ ನಮ್ಮ ಕನ ಕಟ್ಟಿ ಲೆಕ್ಕ ಆತಂಡು ಅವು ದಾಯಿ ಒಂದು ನಮ್ಮ ಒಂಜಿ ಎಲ್ಲಿ ಆಫೀಸ್ ಮಲ್ಪರೆಂದು ಜಾಗ ನಾಡೊಂದಿತ್ತ ಒಂದು ಅಚಾನಕ್ ನಮ್ಮ ಸುರೇಶ್ ಅಂಚನ ಬಕ್ಕ ದಿವಾಕರನ ನೇತೃತ್ವದ ಬತ್ತದ ಮೂಲು ಜಾಗ ತೂನಾಗ ಮೂಲು ಒಂಜಿ ಕೆರೆದ ಲೆಕ್ಕ ಜಾಗ ಇತ್ತನೊಂದು ಆಂಡಲ್ಲ ನಮ್ಮನ ಒಂದೆರಡು ಅಪ್ಪೆಗೆ ಮೂಲು ಕುಲ್ಲರನೇ ಇತ್ತು ಅಂಚ ಅದು ಬಾರಿ ನಮಗೂ ಆರು ವೆರಿ ಬೂರ್ದು ಒಂದು ದೇವಸ್ಥಾನ ಕಟ್ಟೋದಕ್ಕೆ ತೊಂದರು ಅಂಚನೆ ಮೂಲ ಬತ್ತಿನ ಭಕ್ತಾದಿಗಳು ಪೂರ ಅಗ್ಲಿನ ಇಷ್ಟಾರ್ಥಲ ಪೂರ ನೆರವೇರ್ದು ಹತ್ತಂಡು ಏನು ಅಗ್ಲಿ ಕೇಂದ್ರ ರಾವೇನು ಪೂರ ಎಂಕ್ಲಿನ ಅಪ್ಪೆ ಎಂಕ್ಲೆ ಕೈಕಾರು ಸುಖ ಕೊರ್ದು ಅರ್ನ ನಲ್ಲ ಚಾಕರಿ ಮಲ್ಪಾಡು ಬಣ್ಣದು ಏನ ರೆಡ್ಡಿ ಜಗದಂಬ ಅಪ್ಪಡ ನಟ್ಟಂದು
ಈ ಒಂದು ಸಭಾ ಕಾರ್ಯಕ್ರಮದಲ್ಲಿ ಅತಿಥಿಗಳಾಗಿ ಎಕ್ಕಾರು ಆನಂದ ಡಿ ಶೆಟ್ಟಿ, ಪುರುಷೋತ್ತಮ ಕೋಟ್ಯಾನ್, ಗುರುಪ್ರಸಾದ್ ಭಟ್, ದಿವಾಕರ್ ರೈ, ರವೀಂದ್ರ ವೈ ಶೆಟ್ಟಿ, ಶೃಂಗೇರಿ ಸುರೇಶ್ ಶೆಟ್ಟಿ, ಮಾಧವ ಪೂಜಾರಿ, ಉದಯ್ ಶೆಟ್ಟಿ, ರಾಜೇಶ್ ಕೋಟ್ಯಾನ್, ನಾಗರಾಜ ಮೊಗವೀರ, ವಸಂತ ಸುವರ್ಣ ಉಪಸ್ಥಿತರಿದ್ದರು. ಶ್ರೀ ಜಗದಂಬಾ ಮಂದಿರದ ಗೌರವಾಧ್ಯಕ್ಷರಾದ ದಿವಾಕರ್ ರೈ, ಅಧ್ಯಕ್ಷರಾದ ಹರೀಶ್ ಶೆಟ್ಟಿ, ಗೌರವ ಪ್ರಧಾನ ಕಾರ್ಯದರ್ಶಿ ರಾಜೇಶ್ ಕೋಟ್ಯಾನ್, ಕೋಶಾಧಿಕಾರಿ ನಾಗರಾಜ ಮೊಗವೀರ, ಪೂಜಾ ಸಮಿತಿ ಕಾರ್ಯದರ್ಶಿ ಸುರೇಶ್ ಶೆಟ್ಟಿ ಶೃಂಗೇರಿ, ಉಪಾಧ್ಯಕ್ಷರಾದ ಮಾಧವ ಪೂಜಾರಿ, ಉದಯ್ ಶೆಟ್ಟಿ, ಖಜಾಂಜಿ ನಾಗರಾಜ ಮೊಗವೀರ, ಸಹ ಖಜಾಂಜಿ ಪ್ರಕಾಶ್ ಭಂಡಾರಿ, ಪ್ರಮೋದ್ ಪೂಜಾರಿ, ಸಲಹೆಗಾರರಾದ ರವೀಂದ್ರ ಶೆಟ್ಟಿ, ವಸಂತ ಸುವರ್ಣ, ಆರ್ಥಿಕ ಸಲಹೆಗಾರರಾದ ವಕೀಲರಾದ ಸುಂದರ್ ಶೆಟ್ಟಿ, ಆರ್ಬಿ ಶೆಟ್ಟಿ, ಜಯರಾಮ ಕುಕ್ಯಾನ್, ಶ್ರೀ ಜಗದಂಬಾ ಮಂದಿರದ ಸದಸ್ಯರು ಭಾಗವಹಿಸಿದ್ದರು. ಗೌರವ ಅಧ್ಯಕ್ಷ ದಿವಾಕರ್ ರೈ ಅವರು ಶ್ರೀ ಕ್ಷೇತ್ರಕ್ಕೆ ತಮ್ಮ ಸೇವೆಯನ್ನ ನೀಡುತ್ತಾ ಬಂದಿದ್ದು ಕೊಡುಗೈ ದಾನಿಗಳಲ್ಲಿ ಒಬ್ಬರು ಎನ್ನಬಹುದು. ಈ ಒಂದು ಪುಣ್ಯ ಮಂದಿರಕ್ಕೆ ಬೇಕಾದ ಹಲವು ಸಹಕಾರವನ್ನ ನೀಡುವ ದಿವಾಕರ್ ರೈ ದಂಪತಿಗಳ ಸೇವೆ ಅಪಾರವೆಂದೇ ಎನ್ನಬಹುದು. ಶ್ರೀ ಜಗದಂಬಾ ದೇವಿ ಬೇಡಿ ಬಂದ ಭಕ್ತರಿಗೆ ಬೆಳಕು ನೀಡಲಿ ಎನ್ನುವುದೇ ನಮ್ಮ ಟಿವಿಯ ಆಶಯ. ಸನ್ನುತೆ ವಿನುತೆಯೇ ದೇವಿ ಶ್ರೀರಮೆಯೇ, ವೇದ ಸನ್ನುತೆ ವಿನುತೆಯೇ ದೇವಿ ಶ್ರೀರಮೆಯೇ, ಶ್ರೀದೇವಿ ಭೂದೇವಿ ದುರ್ಗಾದೇವಿಯೇ, ಶ್ರೀದೇವಿ ಭೂದೇವಿ ದುರ್ಗಾದೇವಿಯೇ. ಅಕ್ಷರೆಯೇ ಅಂಬ್ರಣಿಯೇ ಮಾತೆ ಲಕ್ಷ್ಮಣಾಗ್ರಜ ಪ್ರಿಯಣೆ ಲೋಕರಕ್ಷಕಿಯೇ, ರಕ್ಷಿಸುವಿ ಸುಜನರ ಸದಾ ಜಗದ್ರಕ್ಷಕಿಯೇ ಶುಭಮಂಗಳೇ, ರಕ್ಷಿಸುವಿ ಸುಜನರ ಸದಾ ಜಗದ್ರಕ್ಷಕಿಯೇ ಶುಭಮಂಗಳೇ. ಈಶ್ವರೇ ಜಗದೀಶ್ವರಿ ದುರ್ಗೆಯೇ ಪರಮೇಶ್ವರಿ, ಈಶ್ವರೇ ಜಗದೀಶ್ವರಿ ದುರ್ಗೆಯೇ ಪರಮೇಶ್ವರಿ. ಶ್ರೀದೇವಿ ಭೂದೇವಿ ದುರ್ಗಾದೇವಿಯೇ, ಶ್ರೀದೇವಿ ಭೂದೇವಿ ದುರ್ಗಾದೇವಿಯೇ. ಕಟೀಲು ನಿನ್ನ ನೆಲೆಯೋ ಜನನಿ ಶ್ರೀ ಭ್ರಮರಾಂಬಿಕೆ, ಕರುಣಿ ಶ್ರೀಕರಿಗೆ ಲೋಕರಕ್ಷಕಿ ಕಾಯೆ ಸತತವು ತಾಯನಿ ಕಮಲಾಂಬಿಕೆ, ಲೋಕರಕ್ಷಕಿ ಕಾಯೆ ಸತತವು ತಾಯನಿ ಕಮಲಾಂಬಿಕೆ. ದಾಸವೇದ ವ್ಯಾಸನುತೆಯೇ ಜಗನ್ಮಾತೆ ನಮೋಸ್ತುತೆ, ದಾಸವೇದ ವ್ಯಾಸನುತೆಯೇ ಜಗನ್ಮಾತೆ ನಮೋಸ್ತುತೆ.